ಇನಿ ನಾನು ಒಂಜಿ ಬ್ಲಾಗ್ ಮಲ್ಲ ಸಾಧನೆ ಮಾಡ್ತೊಂದಲ್ಲ ದಾದ ಪಂಡ ಕಮ್ಮಿ ಬಜೆ ಇರ್ತದೆ ಸಾಧ್ಯತ ಅನಾವಶ್ಯಕ ಖರ್ಚಿಂಗ್ ಸೇಲ್ ಮಲ್ಪಿನಂಚ ಖರ್ಚಿಪ್ಪು ಬತ್ತು ಬಿಲ್ಲದ ಅವತ್ತು ಹಬ್ಬ ದೇವರ ಓಡ ಚಡ್ಡಿ ಜಾರ್ದು ನಾಲಾಂಡು ಬಿಲ್ಲು ಹ್ಯಾಪಿ ಲ್ಯಾಂಡ್ ಇನ್ನೇ ಬಂಗ ಬ್ಯಾಚುಲರ್ ಅಂಡ ಮಲ್ಲೆ ಜುವಲ್ಲ ಪಿದೆ ಹೋಟೆಲ್ ತಿಂದು ಬರೋದು. ಹಾಯ್ ಮತ್ತೆ ರೆಗ್ಲಾ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಡ್ರೀಮ್ ಬ್ಲಾಗ್ಸ್ ಕುಡ್ಲ. ಇನಿ ನಾನು ಒಂಜಿ ಬ್ಲಾಗ್ ಮಲ್ಲ ಸಾಧನೆ ಮಾಡ್ತೊಂದಲ್ಲ ದಾದ ಪಂಡ ಈ ಕೈ ಮೋನೆ ಕೊನೊಂದಿಲಕ್ಕೆ ಟ್ರೈ ಮಾಡ್ತೊಂದಲ್ಲ ಬೊಕ್ಕ ಕ್ಯಾಮರಾ ತೂದು ಪಾತ್ರೆ ಟ್ರೈ ಮಾಡ್ತೊಂದಲ್ಲ ಆಪನೆ ಗೊತ್ತಿಸಿ. ಸೊ ಇನಿ ಸಂಡದ ಏಪಲ ರೂಟೀನ್ ಗೊತ್ತುಪ್ಪು ಇಲ್ಲದ ಬೇಲೆ ಅವು ಇನ್ನು ಮಾತ ಕಿರಿಕಿರಿ ಉಪ್ಪುಡು ಅವು ಅಂಡ್ ಬೊಕ್ಕೊಂಜಿ ಇಡೆಗ್ಲ ಪೋಯರೆತ್ತಲು ತೊಟ್ಟಿಲ್ ಪಾಡ್ರಿ ಬಾಲೆಗ್. ಸೊ ಅಡೆಲ್ಲ ಪೋದು ಬತ್ತ ಅಲ್ಪ ಬ್ಲಾಗ್ ಮಲ್ಪೆರ ಆಯ್ತು ಮೊಬೈಲ್ ಕೈಗೊಡು. ಸೊ ಇತ್ತ ಈವ್ನಿಂಗ್ ಡಿಮಾರ್ಟ್ ಪೋನುಲ್ಲ ಇಲ್ಲ ಒಂಚೂರು ಐಟಮ್ ಮಾತಾವೋಡು ಸ್ವಲ್ಪ ಕಮ್ಮಿ ದಿಕ್ಕುಂಡು ತೂಕ ಡಿಮಾರ್ಟ್ ಪೋಯಿ ದಾದ ಮತ್ತೆ ದಿಕ್ಕುಂಡು ತೂಕ ಬೊಕ್ಕ ನನಂಜಿ ದಾದ ಪಂಡ ಏರ್ ಮಾತ ಫಸ್ಟ್ ಟೈಮ್ ಚಾನಲ್ ತೂಗೊಂದುಲ್ಲಾರ ಸಬ್ಸ್ಕ್ರೈಬ್ ಅವನೇ ಹಾಕಲು ಸಬ್ಸ್ಕ್ರೈಬ್ ಆಲೆ ಅಂಚನೆ ಏರ್ ಮಾತ ಖಾಲಿ ತೂದು ಅಂಚನೆ ಪೋಂದುಲ್ಲ ಹಾಕಲ್ಲ ಸಬ್ಸ್ಕ್ರೈಬ್ ಆಲೆ. ಸೊ ತೂಕ ವಿಡಿಯೋ ಎಂಚ ಮಾತ ಹಾಕೊಂಡೊಂದು ಸಂಡೆದ ಗುಜಿರಿ ಬ್ಲಾಗ್ ಆಗುಂದಿನಿ ಏ ಸೈತ ಮುಂಡು ಪಂಡ ಗುಜಿರಿ ಮೂಲ ಜನ್ಮ ಸಾರದ ಗುಜಿರಿ ಉಂಟು ಎನ್ನ ಬೈಕ್ ಇತ್ತೆ ದೆಕ್ಕದಿತ್ತೀನಿ ಬೈಕ್ದ ಸೇಫ್ ಔಟ್ ಮಾಡ್ತೇನೆ. ಆ ಟಾಪ್ ಬಾಕ್ಸ್ ಅಂತದ್ದು ಮಸ್ತ್ ಜನಕ್ಕೆ ಏನು ಬೇಡ ದಾದ ಡೆಲಿವರಿ ಇಂದು ಮಣಿಯರ ಗಂಟೆದಿಂದ ದಾದ ಉಂಡು ಐಟು ಸಾಮಾನು ಉಂಡು ಬಂಟೆ ಬೊಕ್ಕ ದಾದ ಬಂತೀನಿ ಚಾರ್ಲಿನ ಅವಸ್ಥೆ ತುಲೆ ತಿಕ್ಕಿನ ಮಾತಾಗ್ವಿ ನಿಂದು ಆಯನ ನಿಂದು ಎಂಚಿನ ಆಯನ ನಾಲಿಗೆ ಪಾಡ್ನ ಬೆಲ್ಟ್ ಮೂಲೆಂಕ್ಲ ನೇನಾಗಿದ್ದಿತ್ತೆ ಮಾಮೂಂಜಿ ಹೊಸ ಡಸ್ಟ್ಬಿನ್ ಕಂದೇರಿ ಅವು ತೋಜುಜಿ ಅವೆಲ್ಲ ನಕ್ಕೆ ಮಂತಿತ್ತು ಇಂಬೆ ತುಲೆ ಚಾರ್ಲಿ ಡಸ್ಟ್ಬಿನ್ ತರ ಕಡೆ ಆಗಿದೆ ಎತ್ತೆ ತುಲೆ ಉಂಟು ದಿನ ಸ್ಟೈಲ್ ತುಲೆ ಮೂಲೆ ಒಯ್ಟು ಉಂಟುದೆ ತುಲ ಮಲ್ಲ ಕುಜಿರು ಡೇರಕ್ಲ ಬೋಡ ಇಬ್ಬೆ ಕೊಂಚ ದಾಯ ಚಾರ್ಲಿಂದ ಕುದರ್ದಿತ್ತುಲ ಮಲ್ಲ ಗುಜರಿ ಸ್ಟಾರ್ಟ್ ಆಂಡು ಕತ್ತೇರಿ ಮತ್ತೆ ಬುಡ್ಲಪ್ಪ ನಿನ್ನ ಟೀಚರ್ ತೂಪೇರಿತ್ತೆ ವ್ಲಾಗ್ ಪಾಪದ ಟೀಚರಾ ಚಾರ್ಲಿನ ಇದು ಎನ್ಮ ಸರ ಕೊಡ್ತನು ನಾಯ್ದ ಗಿನ್ನಿಗೆ ಮಾತ್ರ ಇತ್ತ ವಿಷಯದ ಪಂಡ ನಾಯ್ದ ಗಿನ್ನಿ ನಾಯಿ ಆಗ್ತದೆ ಆಯ್ನ ಮುಲು ರೋಮ ಮಾತ ಗಂಟು ಕಟ್ಟಿದ್ರು ಮೆಲ್ಲ ದೆಪ್ಪಡು ಅಂಚ ದೆಪ್ಪೊಚ್ಚಿ ಹೊರ ದೆಪ್ಪ ತೋಲಿ ಸ್ಕಿನ್ ಹಿಂದೆ ಅಂಚ ಮತ್ತೊಚ್ಚಿ ಅವು ಇನ್ನು ರೆಡ್ ನೀರು ಬಿಡ್ಲಿಕ್ಕೆ ಅವೇನು ಅಡೆ ಕೊರೋಣ 2000 ಏನೇ ದೆತ್ತಿಂದ ರಪಕ್ಕ ದೆಪ್ಪರೆ ಅವು ಅಂಚ ಎಂಚಿನ ದೆಪ್ಪಲೆ ತೂಕ ಅವು ಇಂಚನೆ ಕಟ್ ಮಾಡ್ಕೊಡು ಪಾಪದ ಎಲ್ಲಿ ಮಟ್ಟದ ನಾಯ್ದು ಸರ್ಜರಿ ಮಾಡ್ತಿಲ್ಲ ಕಾಣಿ ಮಾರೆ ಪಾಪ ಈತ್ ಮಲ್ಲ ಗಂಟು ರೋಮ ಗಂಟು ಕಟ್ಟಿದ್ದೀನಿ ಪೌಡರ್ ಮಾಡಲು ಬರ್ಚೋಚಾ ಅಡಿಗೆ ಮಾಡಡ ಅಡಿಗೆ ಇದು ಮೇಲೆ ಮಾಮ ಒಂಚೂರು ಸ್ಮೆಲ್ಗೆ ಪೌಡರ್ ಉಪ್ಪು ನೀರು ಪೌಡರ್ ಇದು ಮೂರ್ತಿ ಚಿಕ್ಕದ ಭಯಂಕರ ಮಾತ್ರ ಒಂಜೇ ಒಂಜಿ ಐಟಮ್ ಮುಟ್ಪುಜಿ ಬಾಯಿಗೆ ದಿಕ್ಕದಿನ ಆ ಕಾರ್ದ ತರ್ಪಲ್ದ ಬೆಲ್ಟ್ ಎಲ್ಲ ಆಯ್ರದೇ ಇದ್ದೀನಿ ಬರ್ಚದಾಗೆ ಚಾರ್ಲಿ ಬರ್ಚಗಾನಿದೇನೆ ಉಡುಪುಜೇನಾ ತುಲೆ ಟ್ರೈ ಮಾಡ್ಕು ಆಯ್ತತ್ತೆ ಈ ಮೇಟ್ಯ ಈ ಹೆಂಚಿನ ಅಲ್ಲ ಜಿಯೋ ತಗೊಳ್ ಗೊತ್ತೇನು
ಹಿಂಗೆ ಕುಲ್ದಿನ ಒಂದು ದಾನ ಮಂತ್ರನಲ್ಲ ಮನಿ ಪೂಜಾ ಒಂದು ಕೂಡ ಮಂತ್ರ ಬೇಲೆ ಚಾಲಿ ಎಸ್ ಗುಡ್ ಚಲಿ ಸೆಕೆಂಡ್ ಹೊರಗೆ ಕೋಟಿಗೆ ಕೊಲ್ಲು ನದ್ದ ಮಗ ಹಾಗೆ ಪುದರ್ಗಳೆತ್ತನಕ್ಕೆ ಏನಿಸಿ ನೈದ ಮಗ ಮಂಡ್ರೆ ಅಪ್ಪ ಗೊತ್ತಾಪ ಅಥವಾ ಬಾಬಾ ಕಮ್ಮಿ ಬಜೆ ಇರ್ತ ಚಾರ್ಲಿ ಆತ ನೀನು ಮಾಡ್ದ ಮೂವಿ ಮಲ್ತು ದೊಡ್ಡ ಮೇ ಎಂಚಿನ ಎರಡು ಜುಟ್ಟು ಕಟ್ಟ ನಾನು ಸೊತ್ತೆ ತೊಟ್ಟಿಲ್ ಪಾಡ್ನಡೆ ಪೆದಡೊಂದಿಲ್ಲ ಪಿಂಕು ಅಡ್ಡಿಂಚು ಉದ್ದ ಆತಲು ಇವರು ಹೀಲ್ಸ್ ಪಡ್ದು ಉದ್ದ ಆತಲ್ಲ ಅಂಡಲ್ಲ ಎಂಕೀತೆ ಬರ್ತೀನಿ ಅಲ್ಲಿ ಈತೆ ಉದ್ದ ಒಪ್ಪೈ ನಮ್ಮ ಸೊ ಇಂದು ಫಂಕ್ಷನ್ ಹಾಲ್ಡ್ ಮಾಡ್ತೊಂದಿಲ್ಲ ಮೂಲೆ ಚೌಕಿಡ್ ಬೊಕ್ಕ ನನೊಂದಿದ್ದದ ಪಂಡ ಎನ್ನ ಮನಸ್ಸಲ್ಲಿ ಡೌಟ್ ಇತ್ತು ಮನಸ್ಸಿಡ ಆ್ಯಕ್ಚುಲಿ ಡೌಟ್ ಅವು ಪಂಡ ಇಂಕಲು ಈ ಹೈಸ್ಕೂಲ್ ಪೋನಾಗ ಒಂದು ಸ್ವಲ್ಪ ಪ್ರಮೇಯ ಅಂದ ಕಲ್ಪ ಒಂದಿತ್ತೇರಿ ಅನ್ಕೋತೀನಿ ಕನ್ನಡ ಮೀಡಿಯಮ್ಗೆ ಸೊ ಇಂಗ್ಲೀಷ್ ಟೈಕದಾದ ಒಂದು ಪೇರು ಗೊತ್ತಿದ್ವಿ ಪ್ರಮೇಯ ಅಂದ ಪಕ್ಕ ಬಲಗೈ ನಿಯಮ ಎಡಗೈ ನಿಯಮ ಅದಕ್ಕೆ ಲೈಫ್ ಇಡಮುಟ್ಟ ಯೂಸ್ ಆತಿಜಿ ಒಲ್ಲ ಸೊ ಏನಾಗಲ ನಿಕ್ಲಿಗೆ ಒಲ್ಲ ಲೈಫ್ ಪ್ರಮೇಯ ಬಕ್ಕ ಇನ್ನು ಯೂಸ್ ಆಗ್ತಾನೆ ಕಮೆಂಟ್ ಮಲ್ಪ್ಲೆ ಸೊ ಹಾಲ್ಗೆ ರೀಚ್ ಆತ ಹಾಲ್ VSK ಮಿನಿ ಹಾಲ್ ಹೋಯ್ ಎಲ್ಲ ಕೊಲೀಗ್ಸ್ ಅತ್ತು ಕ್ಲಾಸ್ಮೇಟ್ ಬತ್ತುಕ್ಕರ ಗೊತ್ತಿದ್ದಿ ಸುಖ ಹೋಯ್ ಎಲ್ಲ ದಿಕ್ಕರ ಬರ್ತ್ರೆ ಅಂತ ಸಾರಿ ಸೊ ಇತ್ತ ನಮ್ಮ ತೊಟಿಲ್ ಪಾಟ್ನಾಡೆ ಪೋದು ಬತ್ತ ಬಟ್ ವಿಷಯದಾದ ಪಂಡ ಎನ್ನ ಮೊಬೈಲ್ ಕೈಕೊಂಡು ವಿಡಿಯೋ ಅಂತಾರೆ ಆಯ್ ಜಲ್ಪ ಮೊಬೈಲ್ ಫುಲ್ ಹ್ಯಾಂಗ್ ಒಂದಿತ್ತು ದಯಡ್ ಗೊತ್ತಿದ್ದು ಮುರಣಿ ಮದರ್ ಬೋರ್ಡ್ ಮಾಡಿದೀನಿ ಸೊ ನನ್ನ ಮೊಬೈಲ್ ಚೇಂಜ್ ಮಾಡ್ಕೊಡ ಅಂದ್ರೆ దూర డిమార్ట్ కి బయట యాన్ పోతే మమ్మీ పోతే డాడీ పోతే యాన్ పోతే ఒక దిద్ద తత్త జన పోతే సో అక్కడికి పోతా అంతే ఎంక బాటిల్ ఇలా జైకి ఎంకుని పోపుని ఇత మొక్కదా పోయిబాక చూడ మొక్కల అవే డిమార్ట్ ఓలు పునప్ప వాడి మాట పోపినమ్మ ಡಿಮಾರ್ಟ್ ಏಜೆ ಉಂಡತೆ 66 ಉಲಾಯಿ ಒಂಜಿ ದ್ವಾರ ಲಕೊಂಡ್ ಐಟ್ಲೆ ಪೊಂದ ಡಿಮಾರ್ಟ್ ಇಂದತೊಂದಿಕ್ರೆ ಸೊ ನಮ್ಮ ಅಪ್ಪ ಇದೆ ಡಿಮಾರ್ಟ್ ತಿಕ್ಕ ಎಸ್ ಡನ್ ಡಿಮಾರ್ಟ್ ರೀಚ್ ಆಯ ಫುಲ್ ಪಾರ್ಕಿಂಗ್ ಬ್ಲಾಕ್ ಉಂಡು ಪಾರ್ಕಿಂಗ್ ನಮ್ಮ ಮಾಸ್ಟ್ ಅವರ್ನ ಬಂತಾರ ಸಮಸ್ಯೆನೆ ಅಲ್ಪ ಮುಲಾಗಿ ಫುಲ್ ಪಾರ್ಕಿಂಗ್ ಇತ್ತು ಪಾರ್ಕಿಂಗ್ ಜಾಗ ತಿಕ್ಕೊಂಡೆ ಜಾಗ ಗೊತ್ತಜ್ಜಿ ಸೊ ನಮ್ಮ ಕಾರು ಪಿದೇದಿದ್ದು ಬತ್ತ ತುಂಬ ಪೈ ನಾಯಿಲೆಗೆ ಬಿಸ್ಕೆಟ್ ಏ ಮಾಡಿ ಬನ್ನಾಗ ಬಂತನ ದಾಳದ ತೊಂದಿದ್ದೆ ಸ್ಕೂಲ್ಗೆ ಜಡ್ಡ ಹಾಕೊಂಡು ಹೋಗ್ಲಿಕ್ಕೆ ಗಾಡಿ ಇತ್ತಲಾಗ ಫುಲ್ ಸರಿ ಇಟ್ಟುಕೊಳ್ಳು ಓ ಬಚ್ಚ ಪೈ ಇಂದಾವಾ ಅವಸ್ಥೆನೇ ಅವಸ್ಥೆ ಅದು ಎಜ್ ಅಪ್ಪ ಇದು ಪೈ ಬಿರಿಯಾನಿ ರೈಸ್ ತಿಂತು ಓ ಜಾಸ್ತಿ ಆಯ್ತನಾ 78 ಒಂಜಿ ಐಟಮ್ ಅದ
ಇಂದೆ ಮೂರನೇ ಪವಿತ್ರ ನೇನ್ ಕೊನತೆ ಜೀರಾ ರೈಸ್ ಇಂದೆ ಅವೇ ಟಾಪು ಇಂದು ಪುಲಾವ್ದ ಪುಲಾವತ್ತೆ ಫ್ರೈಡ್ ರೈಸ್ ಪಾಡು ಅಂಚು ಬಾ ಅಂಚು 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 ಕಾಣ ಹೋ ಶ್ರೀಯ ಉಂಟು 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 ಇಪ್ಪಿ ಮಸಾಲ ಅಂಗೆ ಬೇತೆ ಬೇತನಾ ಚಿಕ್ಕುಟ పోయాలి మెల్ల వాళ్ళంతలు ಗೊತ್ತಾಗಲಿದೆ ಅವೇವಾ ಓಪಡ ಹಾಂ ಇದೊಂದು ಬಾಲೆ ಯು ವಾಂಟ್ ಹೌದಿಲ್ಲ ಯಾ ಫಸ್ಟ್ ಗೆ ತಿಂಡರ್ಗೆ ಕೊಡ್ತೀನಿ ಒಂಚೂರು ನಮ್ಮ ಬರಿ ಕುಂತುಗ ತಿರೋಡು ಗಾಡಿ ಉಂಟು ನಮ್ಮ ಜಿಂಜರ್ ಗಾಲಿ ಪೇಸ್ಟ್ ಪಕ್ಕ ಮಾಡ್ಕ ಪೈ ತೂಲ ನಾನು ಅಲ್ಲಿ ಬೇದ್ರು ಬರ್ತೀನಿ ಅಕ್ಲೆ ಹೇರಿಲ್ಲ ಅಡಿ ಮೇಲೆ ಮಾಡ್ಬೋದು ಅಮ್ಮಗೆ 50 ರೂಪಾಯಿ ಹಾಫ್ ಇದ್ದಾನೆ 50 ರೂಪಾಯಿ ಐತೆ 15 ರೂಪಾಯಿ ಪೆಟ್ಟೆ ಬೇಕು ಹೆಚ್ಚಿನ ಧರ್ಮ ಕೊಡ್ತಾರೆ ಶ್ರೀಯ ಅವು ಬಡ್ಸಿ ಪೈಪುದ ಬಡ್ಸಿ ಅವಲ ಬೊಡ್ಚ ಪೈಪುದ ಒಂಜಿ ಕಾವಲಿಲ ಪಿಂಡುಲ ನೈಫುಲ ಪಪ್ಪನ ಐಟಮ್ ದಿಕ್ಕಂಡು ಯಾಕಂದ್ರೆ ನಾಡು ನಿಂತೇರು ಚೋಳಿ ತೆಪ್ಪಾರೆ ಒಯ್ತ ಚೋಳಿ ತೆಪ್ಪಾರೆ ಗೊತ್ತಿಲ್ಲ ಇನ್ನೊಂದು ಜಡೆ ಇತ್ತು ಅನಾವಶ್ಯಕ ಖರ್ಚಿಂಕ್ 40 ರೂಪಾಯಿದ 4 ಒಂಜಿ ಒಟ್ಟಿಗೆ 4 ರೂಪಾಯಿ ಅವೆಂಚ ಸೇಲ್ ಮಲ್ಪನಂಚ ಖರ್ಚಿಫು ಶ್ರೀಯ ಗೆಡ್ಡ ಅಂಡ ಮೇಲೆ ಬರ್ತದೆ ಈರುಲ್ಲ ಹಾಲುಲ್ಲ ಯಾನಿಂಚಿ ಏತು ಉಂಡ ಇಲ್ಲ ಅಡಿಗೆ दादा अहो दिला गे दिला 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 अहो देतो करतो दिला कर दिदाड गेलं देतो ना गे बोल बाहर भी बोटची गे बोट बोट या ना મને કે બોલે ને તો और कुछ हां बाहर इधर लेडा लाल पप्पा अंचे पोद ಬಾಟಲ್ ಬತ್ತ ಅಂತ ಕಮಲ ನಮಸ್ತೆನೆ ದಿದ್ದನಾಗೈತಲ್ಲ ಪೋ ಯಾನಿಜ್ಜು ಓಲೆ ಇಲ್ಲಡುಲ್ಲ ನಾ ಕಲ್ಪುಣೆ ಮಾರ ಗಂಟೆ ಗಂಟೆ ಪೋತ ಅವು ಮಲ್ಲ ಬಾಟ್ಲ್ ಲೈಟ್ ಏರಿ ಏನಂತ ಕಂಡು ತುಂಬದು ಬೋರ್ಡು ಕಲರ್ ಉಪ್ಪಡದೆ ಕಲರ್ ರೆಡ್ ಬಿಡ್ಸವು ಕಲರ್ ಬೋಪುನ್ ಕೋಟಿಂಗ್ ಬೋಪುನ್ ₹100 ಓಮ ತಿಂಡು ಖಾಲಿ ಅರ್ಧ ಗಂಟೆಗೆ ಬೊಕ್ಕೆ ಇಜ್ಜಿ ಪೈ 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 ಬಾರ್ಬಿ ಹಣ್ಣು ಪೈ ಒಪ್ಪ ಟ್ರೆಕ್ಕಿಂಗ್ ಬಿದ್ದಾಡುವುದು ಅದಕ್ಕೆ ಡೈಲಿ ಕಮ್ಮಿದ ಯಾವಿ ಡೈಲಿ ಮನಸ್ಸಾಂಡು ನಮ್ಮ ಸ್ಕ್ಯಾಮ್ ಮಾಡ್ಬೋದೇನೆ 1:30 ಒಂದ್ಸಲ ಚಾರ್ಜಿಂಗ್ ಅವು ಪವರ್ ಬ್ಯಾಂಕುಲ್ಲ ಇದ್ದೀನಿ ನಾನು ಮುಲ್ಪ ಚಾರ್ಜ್ ಇದ್ದಿದ್ದ ಜಿಪ್ಪು ಮುಲ್ಪ ಕನೆಕ್ಟ್ ಹಾಕೊಂಡು ಮೊಬೈಲ್ ಮುಲ್ಪ ದಿವಲ್ಲಿ ವೈಟ್ ಟಿಫಿನ್ ದಿಯರ್ ಹಾಕೊಂಡು ಇಂಟು ಏನೇ
ಲ್ಯಾಪ್ಟಾಪ್ ನಲ್ಲಿ ಹಿಪ್ಪು ಅರ್ನ ಬ್ಯಾಗ್ ಮಾಮೂಲು ಕೊನೆ ರಾಪುಜಿ ಇಟ್ಟದೆಟ್ ಅದಕ್ಕೆ ಬೆಸ್ಟ್ ಹೋಗುತ್ತದೆ ಟ್ರಾಲಿ ಇದೆ ಒಂದು ಶೋಕುಂಡಿ ಆರು ಕಣ್ ಪಕ್ಕಡೆ ಉಂಡು ಇನ್ನೊಂದು ವಾಟರ್ ಪ್ರೂಫ್ ಅಲೆ ಮಾಮು ಅಲೆ ಅಲೆ ಅಂದ್ರೆ ಕೈಲಿ ಚಿಲ್ಲರಿಗೆ ಕಾಜುದು 700 ರೂಪಾಯಿ ಮಾತ್ರ ಓ 700 ಓಪನ್ ಉಂಟ್ಲೆ ಮಮ್ಮ ಪೂರ ಓಪನ್ ನೋ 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 ಇನಫ್ ನೀ ಕ್ಯಾರ್ ಬಂದಿಜ್ಜಿ ಅವಳ ಶೋಕುಂಡಿಯಾ ಹಾಕಿಂಗ್ ಹೌ ಮಚ್ ಬುಡುಶಿಯಾ ಸರ್ ಪಪ್ಪ ಒಂದು ಬ್ಯಾಗ್ ತಂದಿರಿ ಫಸ್ಟ್ ಟೈಮ್ ಮೂಲ್ದಲ್ಲೇ 699 ಟ್ರಾಲಿ ಪತ್ತ ಮರ್ತುಜ ಪಂಡ ಈಗ ಮಾತ ಗುಜ್ಜಿ ತಿಂಜಾವಲು ಟಾಯ್ಸ್ ಅವಿನ ಅದು ಟ್ರಾಲಿ ತೆತ್ತಿದ್ದು ಖಾಲಿ ಕೈತೆ ತಾಪನ ಆತ ಪತ್ತ ಹೋಗಿದ್ದು ಮೆತ್ತಕ್ಕೆ ಟ್ರೋಲಿ ಕಾಂತಿಜ ಪಪ್ಪನ ಹೊಸ ಬ್ಯಾಗ್ ಫುಲ್ ಲೋಡ್ ಇತ್ತೇನೆ ಟಸ್ಟ್ ನನ್ನ ಮೂಲೆ ಇಲ್ಲ ನಮ್ಮ ತೀರ್ಥಬೈ ಇದು ಬ್ಯಾಗ್ ಮಿತ್ತರ್ದು ಟ್ರಾಲಿ ಐಕ್ ಅದು ಉಂಟು ಶ್ರೀಯ ಉಂಟು ಅಣ್ಣ ಹಾಂ ಆಗ್ತಿದೆ ಒಂದು ಲಂಚ್ ಬೈ ಅವರ ದೀಪದಂಡೆ ಉಂಟು ಹೇಳ ಮತ್ತೆ ಮೂಲಂತ ಬುಟ್ ಪೂಜಾಲು ಬಿಲ್ಲಿಂಗ್ ಕೌಂಟರ್ ಕಾಪುಂಡು ಗೊತ್ತಿದ್ವಿ ಮಾದ ಕೈ ಕಿಡಿಕಿನ ಬತ್ತ ಬೈದನು ಬತ್ತು ಬಿಲ್ಲದ ಅವಸ್ಥೆ ಹಬ್ಬ ದೇವರ ಓಡ ಖಾಲಿ ಪಿರೋಡ್ ಬಾಯದ ಚಡ್ಡಿ ಜಾರ್ದು 4 ಆಂಡು ಬಿಲ್ಲು ಸೈಡ್ ಕಾಡು ಕೊರಿಯ ಪಾಸ್ ಆಂಡು ಬ್ಯಾಗ್ ಫುಲ್ ಮಾಮನ ಒಂಜಿ ಬ್ಯಾಗ್ ಫುಲ್ ಮಾಮನ ಹೊಸ ಬ್ಯಾಗ್ ಹಿಡಿದು ಇಂಜದ ದಯಪಣೆಂಗ್ಲೆ ಸ್ಕೈ ಬ್ಯಾಗ್ ದ ಕೆಪಾಸಿಟಿ ಎಂಜಂದು ಗೊತ್ತಾಡ್ತಾನೆ ಫುಲ್ ಬೋಡಿತ್ತಿನ ಐಟಮ್ ಏತುಂಡು ಬೊಚ್ಚನ ಐಟಮ್ ಏತುಂಡು ಗೊತ್ತಿದೆ ಅಲ್ಲ ಒಂದು ಎಂಗ್ಲೆ ಎಲ್ಲ ಮೇಡಮ್ ನ ಕೈಟ್ ಫುಲ್ ಉಂಟದಿ ಮೇಡಮ್ ಅರ್ನ ಕೆಲವು ಐಟಮ್ ನನ್ನ ಲೈಟ್ ಉಂಡು ಸೊ ಮುನ್ಪರ್ದ ನನ್ನ ಅಮ್ಮನ ಸ್ಪಾನ್ಸರ್ ಇತ್ತರ 66 ಇದನ್ನ ಸೀದಾ ಇಲ್ಲ ಪೈ ಇಲ್ಲ ಚಿಲ್ಲಿ ರೆಡಿ ಚಿಲ್ಲಿ ನನ್ನ ತುಗೋಡು ನನ್ನ ಉಂಡಾದು ನಡ್ಡು ತೊಟ್ಟೆ ಹ್ಯಾಪಿ ಲ್ಯಾಂಡ್ ಇಂದು ಬಂಗ ಬ್ಯಾಚುಲರ್ ಅಂಡ ಮಲ್ಲೇಜ್ ಬೋಲ ಪಿದೆ ಹೋಟೆಲ್ ದಿಂದ ಬರೋದು ಅಂಡ ಆರ್ ಪನ್ಪುನಿ ಏರ್ಲ ಮದಿಮೆ ವಚ್ಚಿ ಮತ್ತೆ ನಾನು ಆಯ್ನಟ್ಟು ಯಾದು ಬೋಡ್ ಮಾರೆ ಮದಿಮೆ ಅಂಡ ಬಾ ನಿಖಿಲ್ ಬನ್ನಾಗ ಇಲ್ಲಡ್ ಬಡಿದಿವೆ 20 ಬಾಡೋಲಿ ಇಲ್ಲ ಕುಲ್ಲಂಡೆ ನಲಕ ಬೆಲೆ ಪೊಂಡ ಹಾಕುಲಿ ಬಂದ್ವೇರ್ದು ಅಲ್ಲ ಪಾರ್ಸಲ್ ಗನಲ್ಲ ಯಾನಿಲ್ಲ ಲೆಪ್ಪುನ ತಂಚ ಅದು ನೆ ಮೊಕ್ಲಿ ಮೋಲ್ತುಲೆ ಮೋಲಿನಿ ಫುಲ್ ಮಾಮೀನ ಮಾಮೀನ ಇನಿ ಫುಲ್ ಮಾಮಿನ ಕೈಟ್ ಶ್ರೀಯ ಒಡೇ ಪೊನಲ ಮಾಮಿನ ಪಿರವ್ ಅಲ್ಲಿಗೆ ಟಾಯ್ ಇಂಚಿನ ಎನ್ಯಾ ಒಂಜಿ ಬಾಟಲ್ ದಿದಾವ್ ಒಂದೊಂದು ಇತ್ತಲು ಸೊ ಡಿಮಾರ್ಟ್ ದ ಶಾಪಿಂಗ್ ಅಂಡ್ ಬೊಕ್ಕದ ಪಂಡ ಅಲ್ಪದೆ ಒನಸ ಸ್ಪಾನ್ಸರ್ ಇತ್ತದೆ ಶ್ರೀಯ ಒಂಜಿ ಪೆನ್ಸಿಲ್ ಬಾಕ್ಸ್ ಸಿಗ್ತದೆ ಸೊ ಇನ್ನಿತ ಬ್ಲಾಗ್ ಹಿಡಿಯಾಗ ಏನ್ ಮಾಡ್ತಂದಲ್ಲ ಸಬ್ಸ್ಕ್ರೈಬ್ ಅವನ್ನಿನ ಸಬ್ಸ್ಕ್ರೈಬ್ ಆಲೆ ಸೊ ನೆಕ್ಸ್ಟ್ ಬ್ಲಾಗ್ ತೆಗ್ಗ ಅಂಟಿಲ್ ದೆನ್ ಸಿ ಯಾ